ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲವ್ ಆ್ಯಂಡ್ ಲೈಫ್. ಸೊ ಇಂಚೋಲ್ಲಡ್ ಮಾತೆರ್ಲಕ್ಕೆ ಏನೊಂದಿತ್ತಾರೆ ನಡ ವೀಡಿಯೋಸ್ ಪೂರ ಉಂಡು ದಾಲ ವೀಡಿಯೋಸ್ ಪಾಡೊಂದಿಜ್ಜರ್ ವ್ಲಾಗ್ ಮಲ್ತೊಂದಿಜ್ಜರ್ ದಾಯ ಮಾತೆರ್ಲಕ್ಕೆ ಏನೊಂದಿಲ್ಲರು ಅಂಡ್ ಚೂರು ಬಿಸಿ ಇತ್ತು ನಡೆದಾರೆ ಇಂಕ ವ್ಲಾಗ್ ಮಲ್ಪೆರ ಪೂರ ಆತಿಜ್ಜಿ. ಸೊ ಇನಿ ಹೊಸ ಕಾನ್ಸೆಪ್ಟ್ ಬೈದ ಮಾತೆರೆಗ್ಲ ಇನಿ ತಮ್ಮನೇಲಿ ತೂದು ಗೊತ್ತಾದಿಪ್ಪು ದಾದ ಕಾನ್ಸೆಪ್ಟ್ ಪಂಡ್. ಸೊ ಇನಿ ಕಪಲ್ ಚಾಲೆಂಜ್ ಪಂಡ್ ಮಲ್ತೊಂದಿಲ್ಲ. ಸೊ ಜಸ್ಟ್ ನಿಕ್ಲನ್ನ ಎಂಟರ್ಟೈನ್ ಮಲ್ಪರೆ ಬೋಡದಾತೆ ಪಂಡ ಕಪಲ್ ಚಾಲೆಂಜ್ ಪಂಡ ದಾಲ ಇಜ್ಜಿ ಜಸ್ಟ್ ಎನ್ನಡ ಒಂಜಿ 10 ಕ್ವಶನ್ಸ್ ಇಪ್ಪುಂಡು ಎನ್ನ ಹಬ್ಬಿಡ ಒಂಜಿ 10 ಕ್ವಶನ್ಸ್ ಇಪ್ಪುಂಡು. ಆರ್ನ ಬಗ್ಗೆ ಆರೆಂಟಕ್ಕೇನ್ವೆ ಇಂಕ ಏತ್ ಗೊತ್ತುಂಡು ಪಂಡದು ಯಾನ್ ಆರಡಕ್ಕೇನ್ವೆ ಆರೆಗೆ ಎನ್ನ ಬಗ್ಗೆ ಏತ್ ತೆರಿಯೊಂದೇ ರೀತಿ ವರ್ಷಡಂದು. ಸೊ ನಿಕ್ಲೆಗ್ಲಂದು ಖುಷಿ ಆವು ಚೂರು ಎಂಟರ್ಟೈನ್ ಆവുಂದು ಎನ್ವೇನು ಏನ ರೆಡಿ ಉಳ್ಳಾರ ಇರು ಚಾಲೆಂಜಿಗೆ. ಓಕೆ ನಮ್ಮ ಓಕೆ ಏ ಸ್ಟಾರ್ಟ್ ಮಲ್ಪುನು ಈ ಕ್ವಶನ್ ಗೆ ಏನ್ ಬರತ್ತೆ ಯಾನ್ ಸ್ಟಾರ್ಟ್ ಮಲ್ಪಡ ಕ್ವಶನ್ ಗೆ ಅಂದ್ರೆ ಸೊ ಆಲ್ವೇಸ್ ಲೇಡೀಸ್ ಫಸ್ಟ್ ಅಂತ ಅನ್ಬರ. ಹಾ ಚಲೋ ಶುರು ಮಾಡು. ಓಕೆ ಓಕೆ ದೆನ್ ಇನ್ ಫಸ್ಟ್ ಕ್ವಶನ್ ಗೆ ಏನ್ವೆ ಒಂಚೂರು ಅಂತ ಎಸ್ ರೈಟ್ ನಮ್ಮ ಸ್ಟಾರ್ಟ್ ಲೆಕ್ಕದಾಲ ಗಮ್ಮಿಜ್ಜಿ. ಶುರು. ಓಕೆ ಫಸ್ಟ್ ಕ್ವಶನ್ ಇನ್ ಅ ಫೇವರೆಟ್ ಫುಡ್. ಫೇವ್ರೆಟ್ ದಾದ ಡೈಲಿ ತಿಂತೀನಿ ಕೋರಿ ಪಲಾವ್. ನೋ ಇಂಗ್ ಪರ್ಟಿಕ್ಯುಲರ್ ಆತ್ಪ ನೋಡು ಎನ್ನ ಫೇವರೆಟ್ ಫುಡ್ ದಾದಂತ ನೋಡು. ಫೇವ್ರೆಟ್ ಫುಡ್ ಕೋರಿ ಕಬಾಬ್. ಓಕೆ ಚಿಕನ್ ಕಬಾಬ್ ಗೊಕ್ಕೋ ಹೋಗ್ಬೇಕಾ? ಕೋರಿ ರೊಟ್ಟಿಲ ಇಷ್ಟ ಅವು ಒಂಜೆ ಕೋರಿ ಆಯ್ತಾ ಆಡ ರೊಟ್ಟಿಲೆ ಪೂಜಾ ಕೋರಿ ರೊಟ್ಟಿ ಪೂಜಾ ಅವು ರೊಟ್ಟಿ ಬೇತೆ ಒಂಜೆ ಓಕೆ ಅಂತ ಒಂಜೆ ಬನ್ನಿ ಕೋರಿ ಚಲೋ ನೆಕ್ಸ್ಟ್. ಸೊ ಆಕಲ್ ಡಿಸೈಡ್ ಮಾಡ್ಬೇಡ ಅವು ಸರಿಯಾ ತಪ್ಪ ಕಂಡದ ಇಂಕು ಕೋರಿ ರೊಟ್ಟಿ ಇಷ್ಟ. ಓಕೆ ಮೈ ಫಸ್ಟ್ ಸ್ಕೂಲ್ ನೇಮ್ ಯಾನ್ ಫಸ್ಟ್ ಪೋತಿನ ಸ್ಕೂಲ್ ದ ನೇಮ್ ದಾದ ಎಂಕೆಂಚ ಗೊತ್ತಿ ಫಸ್ಟ್ ಒಡೆ ಗೊತ್ತಾಗ್ತದೆ. ಹಾವೆ ಪ್ಲೀಸ್ ಯಾ ಬಿ ಸೀರಿಯಸ್. ಈ ಫಸ್ಟ್ ಸ್ಟಾರ್ಟಿಂಗ್ ಪುತ್ತೂರು ವಿಕ್ಟರ್ಸ್ ಗೊತ್ತು. ವಿಕ್ಟರ್ಸ್ ಆಯ್ತಾ ವಿಕ್ಟರ್ಸ್ ಸರಿ ಬಾ ನೋಡು. ವಿಕ್ಟರ್ಸ್ ಹೆಂಗ್ ಬುರ್ಲುಗುದರ ಗೊತ್ತೈತಿ ವಿಕ್ಟರ್ಸ್ ಅಂತ ಗೊತ್ತು. ಓಕೆ ಸೈಂಟ್ ವಿಕ್ಟರ್ಸ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಇಂಗ್ಲಿಷ್ ಮೀಡಿಯಂ. ಹಲೋ. ಸೊ ಥರ್ಡ್ ಕ್ವಶನ್ ಹೂ ಇಸ್ ಮೈ ಬೆಸ್ಟ್ ಫ್ರೆಂಡ್ ಎಕ್ಸೆಪ್ಟ್ ಆಶಿಕಾ. ಆಶಿಕನ್ ಗುರ್ದು ಎನ್ನ ಬೆಸ್ಟ್ ಫ್ರೆಂಡ್ ಏರು ಆಣಲ್ಲ ಪೊಣ್ಣಲ್ಲ. ಅರೆ ಟೋಟಲ್ ಅದೇನು ಗಮ್ಮತ್ತಿರ್ನ ಟೋಟಲ್ ಪಂಡ ಫುಲ್ ಮಾತ ಆಶಿಕನ್ ಗುರ್ದು ಎನ್ನ ಬೆಸ್ಟ್ ಫ್ರೆಂಡ್ ಏರು ಯಾನೆ ಅಬೆ ಆಶಿಕಾ ಬೆಸ್ಟ್ ಫ್ರೆಂಡ್ ಓಕೆ ಅಲ್ಲೇನ್ ಗುರ್ದು ನನ್ನ ಹಸ್ಬೆಂಡ್ ಯಾನ್ ಫ್ರೆಂಡ್ ಇತ್ತದ. ಸೊ ಈರ ನೀರ ಬನೋನ್ಯಾ. ಎಸ್ ಯಾನ್. ಓಕೆ ಫ್ರೆಂಡ್ ವೈಸ್ ಅಥವಾ ಫ್ಯಾಮಿಲಿ ವೈಸ್ ಅಂದ್ರೆ ನನ್ನ ಬೆಸ್ಟ್ ಫ್ರೆಂಡ್ ನಾನು ಏನ್ ಟ್ರೀಟ್ ಮಾಡ್ತೀನಿ. ರಕ್ಷನ್. ವೆರಿ ಗುಡ್. ಓಕೆ ಎನ್ನ ಫೋರ್ತ್ ಕ್ವಶನ್ ಇರೇಗ ವಾಟ್ ಈಸ್ ದ ನೇಮ್ ಆಫ್ ದಿ ಹಾಸ್ಪಿಟಲ್ ಐ ವಾಸ್ ಬಾರ್ನ್ ಇನ್. ಯಾನ್ ಪುಟ್ಟಿನ ಹಾಸ್ಪಿಟಲ್ ದ ನೇಮ್ ಓಲು ಪುಟ್ಟದು ನೋಡು ಫಸ್ಟ್ ಬಂದು. ಅರೆ ಓಲು ಪುತ್ತೂಡ ಪುತ್ತೂಡೆ ತಾನೆ ಪುತ್ತೂರಿಗೆ ಹೆಸರಾಂತ ಹಾಸ್ಪಿಟಲ್ ಒಂದ್ ಹೆಂಗ್ ಗೊತ್ತಜಿ ಮಸ್ತ್ ಹಾಸ್ಪಿಟಲ್ ಗೊತ್ತುಜಿ ಒಂದ್ ಎಡ್ಡೆ ಹಾಸ್ಪಿಟಲ್. ಸೊ ಗೊತ್ತುಜಿ ಎಡ್ಡೆ ಹಾಸ್ಪಿಟಲ್ ಹಾಸ್ಪಿಟಲ್ ದ ಪುದರ್ ಗೊತ್ತುಜಿ. ಸಿಟಿ ಹಾಸ್ಪಿಟಲ್ ಉಂಡು ಬೇತೆ ಯಾ ಪುಟ್ಟನ ಸಿಟಿ ಹಾಸ್ಪಿಟಲ್ ದಾಲ ಇಜ್ಜಂಡು ಧನ್ವಂತರಿ ಇಜ್ಜಿ ಅವೆನ್ನ ಮೆಗ್ಗೆ ಪುಟ್ಟದು ಆದರ್ಶ. ಓಕೆ ಇರ್ವಾಂಡ ಮುಗಿಂಡು ಏನ್ ಗೊತ್ತಿಜ್ಜಿ ಗಿರಿಜಾ ಕ್ಲಿನಿಕ್ ಅವಿತ ಇಜ್ಜಿ ಅವಿತ ಕ್ಲೋಸ್ ಆತನ್ ಗಿರಿಜಾ ಕ್ಲಿನಿಕ್ ಇಜ್ಜಿ ಹಾಸ್ಪಿಟಲ್ ಕ್ಲೋಸ್ ಆಗ್ತದೆ. ಓಕೆ ಓಕೆ ಫಿಫ್ತ್ ಕ್ವಶನ್ ವಾಟ್ ಡಿಡ್ ಐ ವೇರ್ ಆನ್ ಅವರ್ ಫಸ್ಟ್ ಮೀಟ್. ಯಾನು ಈರೇನನ್ ಮೀಟ್ ಅನ್ನಗ ಈರೇನ್ ಮೀಟ್ ಅನ್ನಗ ಇನ್ನ ಫಸ್ಟ್ ಡ್ರೆಸ್ ಕೋಡ್ ಏನಾದಿತ್ತಂಡು ಅಂಡ್ ವಿಚ್ ಕಲರ್ ಫಸ್ಟ್ ಮೀಟ್ ದಪ್ಪ. ನಾರ್ಮಲ್ ಡ್ರೆಸ್ ಚೂಡಿದಾರ್ ಲೆಕ್ಕ ಟಾಪ್ಲ ಪ್ಯಾಂಟ್ಲ ಐ ಚೂಡಿದಾರ್ ನಂದು ಚೂಡಿದಾರ್ ಆಯ್ತು ಟಾಪ್ಲ ಪ್ಯಾಂಟ್ಲ. ಕಲರ್ ಒಂಥರ ಅವು ಎಂಟು ಹಬ್ಬಕ್ಕೆ ನಿನ್ನೇ ತೋತೀನಿ ಅಂದ್ರೆ ಡ್ರೆಸ್ ದಾರಿ ತೋತಿದ್ದಿ ಒಂಥರ ಬ್ರೌನಿಶ್ ಇತ್ತು ನಾನು. ರಾಂಗ್. ಓ ಬ್ಲ್ಯಾಕ್ ಪ್ಯಾಂಟ್ ಇಲ್ಲ ಪೀಚ್ ಕಲರ್ ಟಾಪ್ ಇಲ್ಲ ಫಸ್ಟ್ ಟೈಮ್ ಬ್ರೌನ್ ಆಯ್ತಾ ಚೂರು ಅವು ತಪ್ಪೆ. ಎನ್ನ ಮದಿಮೆ ದಪ್ಪಗೆ ಎನ್ನ ಹೇರ್ ಸ್ಟೈಲ್ ಎಂಚ ಇತ್ತನು ನಾರ್ಮಲ್ ಜೆಲ್ಲಿ ಮಾಡ್ತಾನೆ ಮದಿಮಲ್ಲ ಕ್ಲಿಂಚ ಪಡೆಯೋರು ಅಂಚ ದಟ್ ಇಸ್ ಕಾಮನ್. ಕರೆಕ್ಟ್. ಬೇಗ ವಾ ವಿಷಯ ಇಂಕ್ ಜಾಸ್ತಿ ಕೋಪ ಬರ್ಪುನು నీకు ఏ పల కోపనే వరకురు వా విషయం వరకు ఏ పల కోపనే వరకురు
ಏನ ಮರಿ ಏಪಲ್ಲ ಕೋಪನೆ వాళ్ళు ವಿಷಯ ಇಜ್ಜೆ ಪೂರ ವಿಷಯಗಳ ಕೋಪನೆ ನಾನು ಕೇನು ಜಿ ಬೊಕ್ಕ ವಿಷಯ ಅನ್ ಬಂದ್ಬಿಟ್ಟು ಬರ್ತಿ ದಾದ ಮಲ್ಲೆ ಮಲ್ಲೆ ನಾರ್ಮಲ್ ಆಂಜೋಕುಲ್ ಪರಪುರ ಮನ್ನಾಗ ಜಾಸ್ತಿ ಕೋಪ ಬರ್ತು ಸೊ ಇದು ಬರ್ಪರ ಯಾನ್ ಬರ್ಪುರಿ ಚುಚ್ಚು ಅವ್ ಮಾತ್ರ ಗರ್ವ ಬರ್ಪುಣಿ ಯಾನ್ ಸ್ಪೆಷಲ್ ಅತ್ತ ಇಟ್ಟು ಅವು ಒಂಜಿ ಹತ್ತು ಬೇತೆ ಪೂರ ಇಟ್ಲ ಗರ್ವನಿ ಚಲೋ ಓಕೆ ಅವ್ ತಪ್ಪು ಸರಿ ಆನ್ಸರ್ ಕೊಡ್ತಿದ್ದಾರೆ ಹಿಂಗೆ ಜಾಸ್ತಿ ಗರ್ವ ಬರ್ಪುನು ಬೇರೆ ಹಿಂಗೆ ಜಾಸ್ತಿ ಅಟೆನ್ಷನ್ ಕೊಡ್ಜಿಂಡ ಪ್ರೀತಿ ಕಮ್ಮಿ ಅನ್ನಗ ಒಂಚೂರು ಗರ್ವ ಜಾಸ್ತಿ ಬರ್ಪುನು ನೀ ಕೇಪಮ್ಮ ಪ್ರೀತಿ ಕಮ್ಮಿ ಮಾಡ ನಂದು ಅಂಗಟ್ಟು ಒಂಜಿಗೆ ಕನಪಣ್ಣ ಕನದು ಓಕೆ 8th ಕ್ವೆಶ್ಚನ್ ಎಸ್ ವಾ ಸ್ಪೋರ್ಟ್ಸ್ ಹಿಂಗೆ ಜಾಸ್ತಿ ಪ್ರೈಸ್ ಬೈದುಂಡು ಕಬಡ್ಡಿ ಈ ಕಬಡ್ಡಿಗೆ ಬಂದಿತ್ತ ಕಬಡ್ಡಿಗೆ ಒಬ್ಬಂದಿತ್ತಲ್ಲ ಕಬಡ್ಡಿ ಜಾಸ್ತಿ ಹೆಂಗ್ ಬೇತೆ ನೆಟ್ ಸ್ಪೋರ್ಟ್ಸ್ ನೆಟ್ ಬೈದುಂಡು ಬೇತೆ ಸ್ಪೋರ್ಟ್ ಹೂ ಮತ್ತೆ ಮಲ್ತೊಂದಿತ್ತ ಬಂತ ನೋ ಪಲ್ಲೆ ಬೇಕು ನಂಗೆ ಗೊತ್ತಿಪ್ಪನ ಕಬಡ್ಡಿ ಮಾತ್ರ ಓಕೆ ರಾಂಗ್ ಹಿಂಗೆ ಶಾರ್ಟ್ ಪುಟ್ ಬರ್ತದೆ ಜಾಸ್ತಿ ಶಾರ್ಟ್ ಪುಟ್ ಏಪ ಮಾಡ್ತದೆ ಶಾರ್ಟ್ ಪುಟ್ ಯಾನೆ ಏಪಲ ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ ಡಿಗ್ರಿ ಪೂರ ಶಾರ್ಟ್ ಪುಟ್ ಗೊಬ್ಬೊಂದಿತ್ತೆ ಹೆಂಗದ ಬಂತಿಜ ತೆರಿಯೋನು ತುಲೆ ಪೂರ ತಪ್ಪ ಆನ್ಸರ್ ಕೊರೊಂದುಲ್ಲೆ ಒಂಜಿ ದಾಲ ಗೊತ್ತು ಜನ ಬಗ್ಗೆ ಒಂದು ಪಲ್ಲೆ ಒಂದು ತುಲೆ ಒಂದು ಫ್ಯಾಮಿಲಿದ ವಿಷಯ ಎನ್ನ ಅಮ್ಮನ ಸ್ವಂತ ಅಕ್ಕ ಒಲ್ಲೆರತ ಪಂಡ ಎನ್ನ ದೊಡ್ಡಮ್ಮ ಆರ್ನ ಲಾಸ್ಟ್ ದ ಮಗೆ ಆರ್ನ ಮಗನ ಪುದರ್ ದಾದ ಎನ್ನ ಅಮ್ಮನ ಅಕ್ಕ ಮಲ್ಲಕ್ಕ ಲಾಸ್ಟ್ ದ ಮಗನ ಮರ್ಮಲ್ ಮರ್ಮಲ್ ಪನೊಂದಿಪ್ಪೆ ಮರ್ಮಲ್ ಬೊಕ್ಕ ಗೊತ್ತಜ್ಜಿ ಮರ್ಮಲ್ ಪನೊಂದಿಪ್ಪ ಆಲ ಪುದರ್ ಪನೋಡಿ ಹೆಂಗ್ ಗೊತ್ತಜ್ಜಿ ಹೆಂಗ್ ಕೆಂಚ ಗೊತ್ತು ಒಂಜಿ ಫ್ಯಾಮಿಲಿ ದಲ ಗುರ್ತಜ್ಜಿ ಬೆರೆಗ್ ಮರ್ಮಲ್ ಪುದರ್ ಬಾಲೆದ ಪುದರ್ ಬಾಲೆ ಮರ್ಮಲ್ ಹೆಂಗ್ ಗೊತ್ತು ದಾದ ಪುದರ್ ಶ್ರೀಯಾ ಶ್ರೀಯಾ ಒಂದು ಬರ ಕ್ವಶನ್ ದಾದ ಫ್ಯಾಮಿಲಿದ ಗೊತ್ತಿಪ್ಪಡದ ಮದುವೆ ಅದಕ್ಕೆ ಪೂರ ಅವು ಎಂಚಿ ನಿನ್ನ ಮಮ್ಮಿನ ಅಕ್ಕನ ಲಾಸ್ಟ್ ಮಗನ ಗೊಡೆದಿನ ಎಂಚಿನ ಓಕೆ ಅವು ತಪ್ಪು ಇದೆ ಗೊತ್ತುಜ್ಜಿ ಓಕೆ ಲಾಸ್ಟ್ ಕ್ವಶನ್ ಏನೋ ಒಂಜಿ ಪಗ್ ನಾಯಿ ಇತ್ತು ಗೊತ್ತುಂಡ ಬಫಿ ಏನಿತ್ತಾಯ್ತ ಪುದರಿಕೆ ಏನ್ವೆಂದಿರಗೆ ಪಗ್ ನಾಯಿ ಬಫಿ ಅತ್ತ ಓ ಏನಿರಗೆ ಪುದರಿಕೆ ಏನ್ವೆಂದಿಂಚೋ ಗೊತ್ತಿತ್ತೆ ಪಗ್ ನಾಯಿ ಬಫಿ ಅತ್ತ ಅತ್ತೆ ಪಗ್ಗದ ಬಂದ್ರೆ ಅದು ಯಾರು ಪಗ್ಗದ ಬಂದ್ರೆ ಬದ್ದು ನಿನಗೆ ಪುದರ್ ಎಂಚ ಗೊತ್ತ ನೀನು ಕಣ್ಣದ ಮೇಲೆ ನಾ ಫೋನ್ ತುತ್ತಾರ ನಿನ್ನ ಫೋನ್ ಆನ್ಸರ್ ಉಂಡು ಎಂಚತ್ತ ಪಗ್ಗದ ಪುದರೇಕೆ ಏನ್ವೆಂದಿಂಚ ಗೊತ್ತಾಯಿ ನೀರಿಗೆ ಪಗ್ ಬಣ್ಣಗೆ ರಫ ಬಫಿ ಇನ್ ಗೊತ್ತಾಡ ಓಕೆ ಸೊ ನಿಕ್ಲೆ ಡಿಸೈಡ್ ಮಾಡ್ಲಿ ಬೇರೆ 8th ಕ್ವೆಶ್ಚನ್ ಆನ್ಸರ್ ಸರಿ ಬಂತೆ ಒಂಜೆಕ್ಲ ಸರಿ ಆನ್ಸರ್ ಮಾಡ್ತಿದ್ದೀರಾ ನಾನು ಏತ್ ಅಂತ ಬಂತೊಂದೇ ಗೊತ್ತಾಡತ್ತೆ ಅಂಚಿನ ಕ್ವೆಶ್ಚನ್ ಗೆ ಎಂದನು ಸರಿ ಕ್ವೆಶ್ಚನ್ ಗೆ ನೋಡು ಒಂದು ಕ್ವೆಶ್ಚನ್ ಓಕೆ ತುಂಬಾ ನೆಕ್ಸ್ಟ್ ಇತೆ ಯಾನಿಗೆ ಏನು ಕ್ವೆಶ್ಚನ್ ಜೈ ಜೈ ಓಕೆ ಎಸ್ ಇತೆನ್ನ ಟೈಮ್ ಕ್ವೆಶ್ಚನ್ ಗೆ ಏನು ಏನಿತ್ತೆ ನಿಖಿಲ್ ಜಡ್ಜ್ ಮಾಡ್ಪ್ಲೆ ಓಕೆ ಯಾನ ಆನ್ಸರ್ ಬಕ್ಕ ಪನ್ಪೆಲ್ ತಪ್ಪಂಡ ಫಸ್ಟ್ ಕ್ವೆಶ್ಚನ್ ಎನ್ನ ಫೇವರೇಟ್ ಫುಡ್ ವೆಜ್ ಆರ್ ನಾನ್ ವೆಜ್ ಆಫ್ ಕೋರ್ಸ್ ನಾನ್ ವೆಜ್ ಚಿಕನ್ ಚಿಕನ್ ದಾದ ಚಿಕನ್ ಕಬಾಬ್ ಚಿಕನ್ ಕಬಾಬ್ ಅತ್ತು ಚಿಕನ್ ಸುಕ್ಕ ಸುಳ್ಳು ಎನ್ನ ಫೇವರೇಟ್ ಕಲರ್ ಸುಳ್ಳು ಸುಳ್ಳು ಅರೆ ಕಬಾಬ್ ಇಷ್ಟ ಮಸ್ತ್ ಓಕೆ ಎನ್ನ ಫೇವರೇಟ್ ಕಲರ್ ಬೇಗ ಬ್ಲಾಕ್ ನೋ ರಾಂಗ್ ಎಲ್ಲೋ ರಡ್ಲ ಕ್ವೆಶ್ಚನ್ ರಡ್ಲ ತಪ್ಪು ಎಲ್ಲೋ ಎಲ್ಲೋ ರಡ್ಲ ತಪ್ಪು ಓಕೆ ಎನ್ನ ಫಸ್ಟ್ ಜಾಬ್ HDFC ಪುತ್ತೂರು ಒಂದು ಸರಿ ಎಸ್ ಓಕೆ ಯಾನ್ ಜಾಸ್ತಿ ಒಯ್ಕ್ ಕಾಸು ಖರ್ಚು ಮಾಡ್ಬ ಒಯ್ಕ್ ಆಫ್ ಕೋರ್ಸ್ ತಿನ್ಪುನೇಕೆ ಒಯ್ಕಲ ತೂನ ಗೊತ್ತಾವಣದೆ ಎಲ್ಲ ಮರ್ಯಾದೆ ಸ್ಕೂಲ್ ಡಿಪ್ಪುನಾಗ ಯಾನು ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟಿ ಇತ್ತೆ ಬೆಸ್ಟ್ ಆದಿತ್ತೆ ಭಾಷಣ ನಾಟ್ ಭಜನೆ ಸ್ಕೂಲ್ ಓಕೆ ಭಾಷಣ ಭಜನೆ ದಟ್ ಈಸ್ ಪ್ರೈಮರಿ ಹೈಸ್ಕೂಲ್ ಬೊಕ್ಕ ಓಕೆ ಸ್ಪೋರ್ಟ್ಸ್ ಸ್ಪೋರ್ಟ್ಸ್ ಉಡಾನ weight lifter ನ್ಯಾಷನಲ್ ಲೆವೆಲ್ weight lifter ಕಬಡ್ಡಿ ಲಗಬ್ಬದೆ ಓಕೆ ಓಕೆ ನೆಕ್ಸ್ಟ್ ಯಾನ್ ಬೇಜಾರ್ ಡಿಪ್ಪುನಾಗ ಹೆಂಗ್ ಚಿಯರ್ ಮಲ್ಪನ ವಿಷಯವು ಅಂಬಡೆ ಯಾನೆ ಇದದ ಯಾನ್ ಖುಷಿ ಖುಷಿ ಟಿತ್ತ ನೀರು ಕೋಪವನ್ನ ಖುಷಿ ಖುಷಿ ಟಿತ್ತನ ಇರ್ಚೇರ ರಾಂಗ್ ಆನ್ಸರ್ ಓಕೆ ಕರೆಕ್ಟ್ ಆನ್ಸರ್ ಕರೆಕ್ಟ್ ಆನ್ಸರ್ ಅವೇ ಚಲೋ ಓಕೆ ಓಕೆ ನೆಕ್ಸ್ಟ್ ಯಾನ್ ನನ್ನ ಸ್ವಲ್ಪ ಫಸ್ಟ್ ಮೀಟ್ ಆತಿನ ಫಸ್ಟ್ ಮೀಟ್ 5 years 8 ವರ್ಷ 2015 ಹಾ ಓಲ್ ಮೀಟ್ ಏನಿಲ್ಲ ಫಸ್ಟ್ ಮೀಟ್ ಏನಿಲ್ಲ ಧೈರ್ಯ ಇರ್ತಲ್ಲ ಏ ಫಸ್ಟ್ ಮೀಟ್ ಇಲ್ಲಡೆನ್ನ ಯಾನ್ ಬುಟ್ಟಿನ ಹಾಸ್ಪಿಟಲ್ ದ ಪುದರ್ ದಾದ ಓಲ್ ಬುಟ್ಟಿನ ಆ ಓಲ್ ಪುಟ್ಟದನ್ ಗೊತ್ತು ಬಂಟ್ವಾಳ ಬಂಟ್ವಾಳಡ್ ಹಾಸ್ಪಿಟಲ್ ದ ನೇಮಿಂಗ್ ಗೊತ್ತುಚಿ
ಗೊತ್ತಿಜ್ಜ ನನ್ನೆಲ್ಲ ಉಂಡು ಯಾರು ಬಿಟ್ಟದ ಹಾಸ್ಪಿಟಲ್ ಫೇಮಸ್ ಹಾಸ್ಪಿಟಲ್ Okay. ಸರಸ್ವತಿ ನರ್ಸಿಂಗ್ ಹೋಮ್ ಓಕೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ನಾನು ಓಕೆ ಎನ್ನ ಫೇವ್ರೇಟ್ ಐಸ್ ಕ್ರೀಮ್ ಫ್ಲೇವರ್ ಓ ಅವ್ ಎನ್ನೆಡ್ದೆ ಬೈದಿ ನೀರಿಗೆ ಟ್ರಾನ್ಸ್ಫರ್ ಆಗಿದೆ ಬಟರ್ ಸ್ಕಾಚ್ ಎನ್ನೆಡ್ದೆ ಟ್ರಾನ್ಸ್ಫರ್ ಆತೀನಿ ಇಜ್ಜ ದುಂಬಲ ತಿರಂದಿತ್ತೇವೆ ಬಟರ್ ಸ್ಕಾಚ್ ಯಾನೇ ಬಂತಿನಾರೆ ಗೊತ್ತು ಜಂಡ್ ನಾಲ್ ತಪ್ಪು ಆಜಿ ಸರಿ ಕರೆಕ್ಟ್ ಆತ 60-40 ಸೊ So, ಯಾನ್ ಜಾಸ್ತಿ ಸೊ ಬಂತು ಯಾನ್ ಜಾಸ್ತಿ ಆನ್ಸರ್ ಅವಾಗ ಬಂತು ಡಿಸೈಡ್ ಮಾಡ್ಬೇಕು ಏರ್ ಜಾಸ್ತಿ So, ಕಮೆಂಟೆಡ್ ಬರಲಿ ಏರ್ ಜಾಸ್ತಿ ಓಕೆ ಓಕೆ ಸೊ ಇನ್ನಿತ್ತ ಚಾಲೆಂಜ್ ಕಂಪ್ಲೀಟ್ ಆಂಡ್ ನಿನ್ವೆ ನಿಕ್ಲೆಗ್ ಎಂಟರ್ಟೈನ್ ಆದಿಪ್ಪು ನೆನ್ನದೇನ ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಡ್ ನೆಕ್ಸ್ಟ್ ಹೊಸ ವಿಷಯ ಬರ್ಪ ಮೇ ಬಿ ವಿತ್ ಇನ್ 1 or 2 days ಓಕೆ Okay. ಏರ್ ಪುರ ಸಬ್ಸ್ಕ್ರೈಬ್ ಮಲ್ತಿಜರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪ್ಲೆ one more good thing we reached 500 right ಎಸ್ ಎಂಕ್ಲ 500 ಸಬ್ಸ್ಕ್ರೈಬರ್ ರೀಚ್ ಆತ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಸೊ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನನಾತ್ ವಿಡಿಯೋಸ್ ಪುರ ಇಂಕ್ಲ ಅಪ್ಡೇಟ್ ಮಲ್ತೊಂದಿಪ್ಪ ಸೊ ನಿಕ್ಲ ಸಪೋರ್ಟ್ ಏಪಾಗ್ಲ ಇಂಚ ಇಕ್ಕೊಡನ್ ಕೇನೊನ್ಮ ಸೊ ಇಂಕ್ಲ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವ ಅಂಟಿಲ್ ಟೇಕ್ ಕೇರ್ ಬಾಯ್ Mwah.